ಸುದ ನಿಗಲೆಗ್ ಮಾತ ವೆಲ್ಕಮ್. ಯಾನ ನಿಗಲ್ನ ಮೊಕೇದ ಅಶ್ವಿನಿ ಆರ್ ಶೆಟ್ಟಿ. ಇನಿ ಯಾನು ಒಂಜಿ ಹೊಸ ಫಿಶ್ ರೆಸಿಪಿ ದೊಟ್ಟುಗು ಬೈದೆ ಫ್ರೆಂಡ್ಸ್. ಫಿಶ್ ತಂದೂರಿ ಅವಲ ಪಾಂಫ್ರೆಟ್ ಫಿಶ್ ದ ತಂದೂರಿನ ತವಟೆ ನಮ್ಮ ಇಲ್ಲಡೆ ಎಂಚ ಮಲ್ಪುನೊಂದು ತೂಕ ಫ್ರೆಂಡ್ಸ್. ನಿಗಲೆಗ್ ಇಷ್ಟ ಆಪುಣೊಂದು ಎನ್ನದೆ ಈ ವಿಡಿಯೋ ಅತ್ತಂದ ರೆಸಿಪಿ ನಿಗಲೆಗ್ ಇಷ್ಟ ಅಂಡ ಈ ವಿಡಿಯೋ ಒಂಚ ಲೈಕ್ ಕೊರ್ಲೆ ಆಯ್ನಾದ ನಿಗಲ ಫ್ರೆಂಡ್ಸ್ ನಗಲೊಟ್ಟಿಗೆ ಶೇರ್ ಮಲ್ಪ್ಲೆ ಫ್ರೆಂಡ್ಸ್. ಬಲ್ಲಾಲ್ಸ್ ಕ್ಯಾಬೂಸನ್ನು ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದು ಜರಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಅಡಿತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲಿ. ಪಾಂಫ್ರೆಟ್ ತಂದೂರಿ ಮಲ್ಪರೆಗೆ ಮೂಲ್ಯಾನು ಮೂಜಿ ಬೊಲ್ದು ಮಾಂಜಿದೆ ತೊಂದೆ ಫ್ರೆಂಡ್ಸ್. ಕ್ಲೀನ್ ಮಲ್ತದು ಒಂತೆ ಗೀಟ್ ಪಾಡ್ದದೀತೆ ಒಂಜಿ ಬೌಲ್ದಾತು ದಪ್ಪ ಬೆಂಜನ 5 ಟೇಬಲ್ ಸ್ಪೂನ್ ಕಡಲೆ ಹಿಟ್ಟು, ಚಿಲ್ಲಿ ಪೌಡರ್ 1 ಟೇಬಲ್ ಸ್ಪೂನ್, ಒಂಜಿ ಲಿಂಬೆ ಪುಳಿ ತರಸ, ಗರಂ ಮಸಾಲ ಪೌಡರ್ 1 ಟೇಬಲ್ ಸ್ಪೂನ್, ರುಚಿಕ ಬೋಡಾಯಿನಾತು ಉಪ್ಪು, ಮಂಜಲ್ದ ಪುಡಿ 1 ಟೇಬಲ್ ಸ್ಪೂನ್, ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ 1 ಟೇಬಲ್ ಸ್ಪೂನ್, ಒಂದು ತಂದೂರಿ ಕಲರ್ ಆಪ್ಷನಲ್ ಫ್ರೆಂಡ್ಸ್. ಬೊಚ್ಚಡವೆನ್ ಸ್ಕಿಪ್ ಮಲ್ಪೊಲಿ. ಯಾನು ಫಿಶ್ಗೆ ಆಯ್ನ ಇಡಸ್ರ ಅದು ಒಂತೆ ಪಾಡೊಂದುಲ್ಲೆ ಅ ಪಿಂಚ್ ಆಫ್ ಕಲರ್ ತಂದೂರಿ ಕಲರ್ ಅಂಗಡಿ ಸಿಕ್ಕೊಂಡು ಒಂದು ತಂದೂರಿ ಕೈಪರೆಗೆ ಎಣ್ಣೆ ಎನಿ ವೆಜಿಟೇಬಲ್ ಆಯಿಲ್ ಯಾನ್ ಮೂಲ ಸನ್ಫ್ಲವರ್ ಆಯಿಲ್ ತೊಂದೆ ಒಂಜಿ 4 ಟೇಬಲ್ ಸ್ಪೂನ್ ಯಾ ಉಂಡು. ಇತ್ತೆ ನಮ್ಮ ಐತ ಮಿಕ್ಸನ್ ರೆಡಿ ಮಲ್ಪುಗ ಕಡಲೆ ಹಿಟ್ಟನ್ನು ಒಂಜಿ ಪ್ಲೇಟ್ಗೆ ಟ್ರಾನ್ಸ್ಫರ್ ಮಲ್ತೆ ಆಯ್ನಾತ ಅಗೆಲದ ಪ್ಲೇಟ್ ಎದಿ ಒನ್ಲೆ ಮುಂಚಿದ ಪುಡಿ, ಟರ್ಮರಿಕ್ ಪೌಡರ್ ಫ್ರೆಂಡ್ಸ್. ಮೈದಾ ಯೂಸ್ ಮಲ್ತೊಂದು ಇಜ್ಜಿ ಯಾನ್ ಮೂಲು ಕಡಲೆ ಹಿಟ್ಟು ಯೂಸ್ ಮಲ್ತೊಂದುಲ್ಲೆ. ಗರಂ ಮಸಾಲದ ಪೌಡರ್, ರುಚಿಕ ಬೋಡಾಯಿನಾತು ಉಪ್ಪು ರಾಕ್ ಸಾಲ್ಟ್ ಯೂಸ್ ಮಲ್ತೆ, 1 ಟೇಬಲ್ ಸ್ಪೂನ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್, ತಂದೂರಿ ಕಲರ್ ಡ್ರೈ ಇಂಗ್ರೀಡಿಯೆಂಟ್ಸನ್ನು ಅಂಚನೆ ಮಿಕ್ಸ್ ಮಲ್ತು ಬಿಡ್ಕ. ಸಪೋಸ್ ಲಿಂಬೆದ ಪುಳಿ ಇಜ್ಜಿ ಪನ್ಪಿನಗಲು ವಿನೇಗರನ್ಲ ಯೂಸ್ ಮಲ್ಪೋಲಿ. ಇತ್ತನೆಕ್ ಲೆಮನ್ ಜ್ಯೂಸ್ ಪಾಡಿ. ಬೆಂಜನ ಒಂಜಿ ಬೌಲ್ ಪೂರ ಬೊಚ್ಚ ಹಾಪುಂಡು 4-5 ಟೇಬಲ್ ಸ್ಪೂನ್ ಪಾಡೊನ್ಲೆ ಫ್ರೆಂಡ್ಸ್. ಒಕ್ಕ ಕನ್ಸಿಸ್ಟೆನ್ಸಿ ಚೆಕ್ ಮಲ್ತದ್ದು ಕುಡೋರ ಪಾಡೊನ್ನೊಲಿ. ನಮ್ಮ ಮೀನು ಫ್ರೈತ ಮಸಾಲ ಎಂಚ ಕನ್ಸಿಸ್ಟೆನ್ಸಿ ಉಪ್ಪುಂಡು ಆ ಕನ್ಸಿಸ್ಟೆನ್ಸಿ ಉಪ್ಪೊಡುಂದು ಲಮ್ಸ್ ದಾಂತಿ ಲೆಕ್ಕ ಮಿಕ್ಸ್ ಮಲ್ತೊನ್ಲೆ. ಇತ್ತೆ ತೊಲೆ ಕರೆಕ್ಟಾದ ಮಿಕ್ಸ್ ಮಲ್ತೆ ಯಾನು ಇತ್ತೆ ನೀಟಾದ ಆ ಮಾಂಜಿಗೆ ಈ ಮಸಾಲನ ನಮ್ಮ ಪಾಡ್ಗ ಆ ಕಟ್ಸ್ಗೆ ಮಾತ ಕರೆಕ್ಟಾದ ಮಸಾಲ ಫಿಲ್ ಮಲ್ಪ್ಲೆ ಫ್ರೆಂಡ್ಸ್. ನೀಟಾದ ಮುಂದೆ ನಮ್ಮ ಇನಿ ತವಟೆ ಮಲ್ಪುಗ ಅವನ್ ಯೂಸ್ ಮಲ್ತೊಂದಿಜ್ಜಿಯನ್ ಪೂರಗಲೆಗ್ಲ ಕನ್ವೀನಿಯೆಂಟ್ ಆಪುಂಡು ಪಂಡದು ತವಟೆ ಎಂಚ ಮಲ್ಪೊಂದೊಂದು ತೋಜಾವೆ. ಇಡೀ ಪಾಪ್ಲೆಟ್ ದೀದಿತ್ತೇಕೆ ಅಂಚ ಕಟ್ ಮಲ್ದಿಜ್ಜವೇನು ಇಡೀ ಇತ್ತಂಡನೆ ಪೊರ್ಲಾಪುಂಡು ಪೂರ ಮೀನುಗ್ಲ ಯಾನ್ ಇಂಚನೆ ಮಸಾಲ ಪಾಡ್ವೆ ಫ್ರೆಂಡ್ಸ್. ತೊಲೆ ಪೂರ ಇಕ್ಲ ಪಾಡಿ ಐತೆ ಒಂಜಿ ಅರ್ಧ ಗಂಟೆ ಒಂದೆ ನಮ್ಮ ಇಂಚನೆ ರೆಸ್ಟ್ ಮಲ್ಪರೆ ದೀಕ ಮಸಾಲ ಮಾತ ಕರೆಕ್ಟ್ ಒಯ್ತೊಂಬುಂಡವು. ಇತ್ತೆ ಬೆಚ್ಚಾತಿನ ತವಕ್ 1-2 ಟೇಬಲ್ ಸ್ಪೂನ್ ಎಣ್ಣೆ ಪಾಡಿ ಒಂಜಿ ಮೀನಿಗೆ ಈತೆ ಎಣ್ಣೆ ಪಾಡ್ದೆ ಅನ್ ಕೈಪುವೆ ಕರೆಕ್ಟ್ ಅದು ಎಣ್ಣೆ ಬೆಚ್ಚ ಆವಡು ಫ್ರೆಂಡ್ಸ್. ಎಣ್ಣೆ ನಡೆಗೆ ಒಂಚೂರು ಸ್ಪ್ರೆಡ್ ಮಲ್ತೊಂಗ ಇತ್ತೆ ಮೀನನ್ನು ನಿಧಾನವಾದ ಡ್ರಾಪ್ ಮಲ್ಪ್ಲೆ. ಎಸ್ ಲೈಟಾದ ಸೈಡ್ ಪ್ರೆಸ್ ಕೊರೊಂದು ಉಪ್ಪೊಡು ಹಾಪುಂಡು ದಾಯಕ್ ಪಂಡ ಮಲ್ಲ ಮೀನ ಇಡಸ್ರದು ಕಾಯೋಡತ್ತ ಅಂಚಾದು ಲೈಟಾದ ಪ್ರೆಸ್. ಅರೌಂಡ್ 15 to 17 ಮಿನಿಟ್ಸ್ ಬೋಡು ಫ್ರೆಂಡ್ಸ್. ಒಂಜಿ ಮೀನು ಕಾಯರೆಗ್ ಲೋ ಫ್ಲೇಮ್ ದೀತೆಯನ್ನ ಮಲ್ಲ ಫ್ಲೇಮ್ ದೀವನ್ ನೋಡ್ಚಿ ದಾಯಕ್ ಪಂಡ ಮೀನು ಉಲಾಯ್ಡ್ ಕಾಯುಜ್ಜಿ ತುಲೆ ಸೈಡ್ ಒಂಚೂರು ಲೈಟ್ ಪ್ರೆಸ್ ಕೊರೊಂದುಲ್ಲೆ ಯಾನು ಪರ್ಫೆಕ್ಟ್ ಕರೆಕ್ಟ್ ಅದು ರೆಡ್ ಸೈಡ್ಲ ಕಲರ್ ಚೇಂಜ್ ಆದ ಮೀನು ಕಾಯಿಂದ ಎಂಕಲ್ನ ಪಾಂಫ್ರೆಟ್ ತಂದೂರಿ
ತವಟು ರೆಡಿ ಆತಂಡು ಬೆಚ್ಚ ಬೆಚ್ಚ ಸರ್ವ್ ಮಲ್ಪ್ಲೆ ನಿಗಲ್ ಟ್ರೈ ಮಲ್ತದೆ ಎಂಚ ಆಂಡ ಪಂಡದೆ ಎಂಕ ತೆರಿಪಾಲೆ ಫ್ರೆಂಡ್ಸ್. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.